ಒಂಜೆಲ್ಲಿ ವಿರಾಮ ಬೊಕ್ಕ ಸಿನಿ ಕುಡ್ಲ ಕಾರ್ಯಕ್ರಮಕ್ಕೆ ಪಿರೋಲ ಸ್ವಾಗತ. ಇತ್ತೆ ಒಂಜಿ ಹೊಸ ಹೊಸ ಜವನೇರು ಪೂರ ಬರೋದಿಲ್ಲರತ್ತೆ ಸಿನಿಮಾ ಗಾವಡ ಅಥವಾ ನಾಟಕ ರಂಗ ಗಾವಡ ಅಕ್ಲಿಗೆ ದಾದ ಒಂಜಿ ಸಂದೇಶ ಕೊರ್ಪಾರಿ. ಹೊಸ ಹೊಸ ಕಲಾವಿದರು ಬರ್ಪೇರು ಆಂಡ ರಡ್ಡು ಮೂಜಿ ಸ್ಟೇಜಿ ಮಿತಾಡು ಅತ್ತಂದಾಂಡ ರಡ್ಡು ಮೂವಿ ಒಂಜಿ ರಡ್ಡು ಮೂಜಿ ಮೂವಿಡ್ ಆಕ್ಟ್ ಮಲ್ಪಾಡು ಅಕ್ಲ ಮೈಂಡ್ ಒಂಜಿ ಅನ್ನ ಕಲ್ತದ ಆಂಡ್ ಅಂತ ಕಲಾವಿದ ಯಾಪಲ ವಿದ್ಯಾರ್ಥಿ ಆದುಪೋಡು ಗುರು ಆಯರ ಬಲ್ಲಿ ಏರೆ ಕಲಾವಿದ ಆವಡು ಯಾನ್ ತೆರಿಯೊಂದಿ ನವ್ವೆ ಏನಾಡು ಏರೆ ಎಂಚಿರನೇ ಪರಾಡ ಎಂಕ್ ಬೇಜಾರಿ ಎಂದುಕೊಂಡ ಯಾನು ಮಾತ ಖುಷಿಟ್ಟೆ ఆయన ಸ್ವೀಕಾರ ಮಲ್ಪ ವಿದ್ಯಾರ್ಥಿ ಆಂಡ ಯಾಪಲ ಕಲ್ತೊಂದೆ ಪೋಲಿ ಗುರು ಆಂಡ ಕಲ್ಪನೆ ಇಷ್ಟ ಐಕ್ ಯಾಪಲ ನಮ್ಮ ತೆರಿದಿನಕಲ ಕೇಂದು ತೆರಿಯೋ ನೋಡು ನಮ್ಮ ಕೇಂದು ತೇರಿಂಡ ದಾಲೆ ಎಲ್ಲಿ ಆಪುಜ ನಮ್ಮ ಕೇಂದು ತೇರಿಂಡ ನಂಗೆ ಬೊಕ್ಕಲ ದಾದ ಮಲ್ಪೊಲಿಶ ನೆಟ್ಟು ಎಂಚ ಕೊರ್ನಾವ ಅಂಚ ಕೊರ್ನಾವ ಅಭಿನಯ ಕೆಲವರು ಎಂಚಿನ ಅಂದ್ಕೇಂಡ ಸ್ಪಾಟ್ಗೆ ಬರ್ಪೇರು ಡೈಲಾಗ್ ಓದಿರು ಡೈಲಾಗ್ ಬನ್ಪೇರು ಮೋನಡೆ ಭಾವನೆ ಹೆಜ್ಜಿ ಆಯ್ತಾ ಅಭಿನಯ ಹೆಜ್ಜಿ ಬೊಕ್ಕ ಡೈರೆಕ್ಟ್ ಸರಿ ಮಲ್ಪಾವಣಿ ಆಪುಂಡ ಹೆಜ್ಜಿ ಪಂಡ ಟೈಮ್ ಪೋಯಿ ಲೆಕ್ಕನೆ ಕಾಸು ಪೋಂದು ಟೈಮ್ ಈ ರೇತು ದುಂಬುಗೋನ ಪಾರು ಕಾಸು ಪೋಂದೆ ಪುಣತೆ ಅಪ್ಪಗೆ ಯಾವ ಮರ್ರೆ ಆಟ ಯಾವ ಬೊಕ್ಕ ದಾದವ ಅಂಚ ಕೆಲವು ಸಾರಿ ಏನು ಬೇತೆ ತೆರಿದಿನಾಗ ಡೈರೆಕ್ಟರ್ ಕೇಂದ್ರ ಇಂಚ ಪಾತೆ ಅನ್ನಗ ಅರೌಂಡ್ ಡೈಲಾಗ್ ಒಂದು ಎಲ್ಲಿ ಆರ್ಟಿಸ್ಟ್ ಆಕ್ಟ್ ಮಲ್ತಂತೇರು ಆ ತೋರ್ ತನಕ ಒಂದು ಶಾರ್ಟ್ ತೆತ್ತಂದು ಅನ್ನಗ ಇರೋ ಓಕೆ ಬಂಡೇರಿಗೆ ಅರ್ಪೋಯರಿಗೆ ಅರೆ ಭಾರಿ ಖುಷಿ ಅನ್ನು ಒಂಜೇ ಶಾರ್ಟು ಶಾ ಅಪ್ಪ ಎನ್ನ ಟೇಕ್ ತೆತ್ತಂದು ಓಕೆ ಅನ್ ಮಾಡ್ರಿ ಭಾರಿ ಖುಷಿ ಅನ್ಕೊಂಡು ಅದಕ್ಕೆ ಮಲ್ಲ ಆರ್ಟಿಸ್ಟ್ ಬರ್ತದ್ದು ಅವ್ರನ್ನ ಶೂಟಿಂಗ್ ಒಂದು ಪುನಃ ಸುಮಾರು ಶಾರ್ಟ್ ತೆತ್ತೊಂದು ಇಲ್ಲಿರಿಗೆ ಅವೇ ಆಯ್ತು ಮೇಬೋದು ಕೇಂದ್ರಿಗೆ ಸೆ ಆರು ಇಂಚಿನ ಮಾರ್ರೆ ಅರ್ನ ಬೋದು ಕೇಂದ್ರಿಗೆ ಎನ್ನ ಒಂಜೇ ಶಾರ್ಟು ಓಕೆ ಆಗ್ತದೆ ವರ್ಣದ ಗಲಿಗೆ ಬಂಡೆಗೆ ಇರ್ನ ಒಂಜೆಟ್ಟು ಟೇಕ್ ಓಕೆ ಆಗ್ತೀನಿ ಸೂಪರ್ ಆತ ನಾವು ಆದಂತ ಗಲಿಗೆ ಸರಿ ಆಪಿಸಿ ಐಕ್ ಅಂಚ ಮಲ್ಪವನು ಬಂಡೆ ಬೇತೆ ಐನು ಕೆಪಿ ಕೊರೋನಾ ಬರ್ತದೆ ಬೀರ ಕೇಂದ್ರಿಗೆ ಆಯ್ಕೆ ಬಂಡೆಗೆ ಮೇರೇನ್ ತಾಯಿ ಅವು ಗಲಿಗೆ ಮಲ್ಪವನು ಮೇರೆ ಡೈರೆಕ್ಟ್ರೆ ಮೇರೆಡ ಏತ್ತು ಸರಿ ಮಲ್ಪಾಂಡ ಆತ್ ಚೇಂಜ್ ಅಸ್ತಿಕೊಂಡು ಆಡ ಮಲ್ಪಾಂಡ ಅವು ಏತ್ ಮಲ್ತಾನ ಅವು ಒಂಜಿ ಆತಿ ಆಯ್ಕೆ ಒಂಜಿಟ್ಟಿ ಓಕೆ ಹೋಗ್ ಪನ್ ಅಂಚ ಅದು ಇತ್ತದ ಕಲಾವಿದರು ಕಲ್ಪೆರೆ ಪುಣ್ಯ ಆತೆ ಬಂಡ ಯಾನ ಪಂಡಿಪೆಟ್ಟಿಗೆ ಯಾನ ಮಲ್ಲ ಕಲಾವಿದೆಲ್ಲ ಆಪಜಿ ಯಾನ್ ನನ್ನ ಕಲ್ಪೆರೆ ಏತೊಂಡು ಯಾನ ಐಕೆ ಆಪಲ್ಲ ಡೈರೆಕ್ಟ್ ನಕಲ್ಡ ಯಾನ್ ಈತ್ ರಂಗಭೂಮಿ ಡಾವಡೆ ಅತ್ತಂದಾಂಡ ನಮ್ಮ ಚಿತ್ರರಂಗೋಡ ಮಾತ ಡೈರೆಕ್ಟ್ ನಕ್ಲ ಮಿತ್ತೆ ಯಾನು ಕೈ ಮುಗಿಪಿನಿ ಏನ ಕೆಲಸ ಮಲ್ಪಾಲಿ ಮಲ್ಲ ಕಲಾವಿದ ಕೆಲವು ಸಾರಿ ದಾದಾಪುನಿಗೆ ಅರೆಗೇರು ಪನ್ಪುನಿನ ಅವು ಬಡ್ಚಿ ಯಾನು ಬೈದಿ ಸ್ಪಾಟ್ಗೆ ಬೇಲಿ ಏನೇನು ಬೇಲೆ ಮಲ್ಪಾಲಿ ಇಂಕ ಮೇರ್ಲಿ ಎಲ್ಲ ನಾನು ಎಡ್ಡೆ ಮಲ್ತೆ ನನ್ನ ಪರತೇರು ತೂಪ್ರಿ ನಾನು ಹಿರೇನು ತೂಪು ಅವು ಅಪ್ಪಾಗ ಅಕ್ಲಿಗೆ ಖುಷಿ ಏನನ್ನು ಕೆಲಸ ಮಲ್ಪವ್ರು ಐಕ್ ಮಾಡೋದು ಯಾನು ಎತ್ತೋ ಕಷ್ಟದ ಪಾತ್ರವಲ್ಲ ಮಲ್ಪದೇರು ಅಂಚ ಮಲ್ತದೆ ಯಾಕೆ ಹೊಸ ಕಲಾವಿದರಿಗೆ ಆತೆ ಪನ್ಪುನಿ ದಾನ್ ಬಂಡ ತೆರಿದೆ ಅಂತ ಪಣೋಚಿ ಕಲ್ಪುಲೆ ನಲ್ಲ ಉಂಡು ಕಲ್ಪೆರೆ ಅರುಂದನ್ನ ಈರ್ನ ಅಭಿಮಾನಿ ಎಂಕ್ ಅಂಚನೆ ಕೋಟ್ಯಾಂತರ ತುಳು ಅಭಿಮಾನಿ ಉಳ್ಳರು ಅಕ್ಲೆಗೋಸ್ಕರ ಒಂಜಿ ನಾಟಕದ ಡೈಲಾಗ್ ಪನ್ನೆ ನಾಟಕದ ಡೈಲಾಗ್ ಬ್ಯಾಗಿನ್ಗೆಂಡ ಎನ್ನ ರಂಗಭೂಮಿ ಐತ ಡೈಲಾಗ್ ಬಂದಂಗೆ ಸೂಪರ್ ಬಾರಿ ಇಷ್ಟಲ್ಲ ಐಟ್ ದುಂಬುದ ಡೈಲಾಗ್ ಮತ್ತ ನಮಕ್ ನೆನೆಪುಡು ಒರಿವುನ ಬಾರಿ ನಮ್ಮ ಐಟೆ ವರ್ಕ್ ಮಲ್ತೊಂದಿತ್ತ ನಾವು ನಮಕ್ ಕರೆಕ್ಟ್ ನೆನೆ ಬರ್ಬುಡು ಏನ್ ಇಂಚು ಪೋಗ್ ನಡತೀನಿ ಅಂಚಿನ ದುಂಬರಿ ಪಂತೆಗೆ ಪನ್ಪುನಂಚಿನ ಒಂಜಿ ನಾಟಕಡು ದಿನೇಶ್ ಅವರನ್ನ ಅಪ್ಪರ ಪಾತ್ರ ಮಲ್ತೊಂತೀರಿ ಅಂಚನೆ ರವಿ ಶೆಟ್ಟಿ ಸುರತ್ಕಲ್ ಎನ್ನ ಅಮ್ಮೆರ್ನ ಪಾತ್ರ ಮಲ್ತೊಂತೀರು ಆ ಪರ್ತುಗು ಎಂಕ್ಲು ಮೂಜಿ ಜನ ಜೋಕುಲು ಆಣ ಜೋಕುಲು ಅಕ್ಲೆ ಒಂಜಿ ಮಗಲ್ ಎಂಕ್ ಏಜ್ ಆತಂಡು ಯಾನ ಕಾಂಡೆ ಅಕಲ್ ಲಕ್ಕನಾಗ ಯಾನ್ ಉಪ್ಪುಚಿ ಅಪ್ಪಗ ಮುಕ್ಕಲು ಕಾತೊಂದು ಪೀರು ಮಲ್ಲ ಮಗೆ ಹೊಡೆಯುತ್ತೀನಿ ಅಪ್ಪಗ ಯಾನ್ ಬರ್ಪೇನ್ ಎಂಟ್ರಿ ಆಪನ್ ಎಂಟ್ರಿ ಆನಾಗ ಅಪ್ಪಕೆಂಡು ದಿನೇಶ್ ಈ ಓಡಾತೀನಿ ಮೈ ಬುಲ್ಲಗಾಂಡೆ ಓಡಾತೀನಿ ಬೈ ಯಾನು ಪೊಣ್ಣು ತೀಯರೆ ಎಟ್ಲೆ ಬುಲ್ಲಗಾಂಡೆ ಹೋಗ್ಬರಮ್ಮ ಪೊಣ್ಣು ಲೇಪಲ ತಜೀರ್ದ ಲಕ್ಕಲೆಗನೇ ತೂ ಅಪ್ಪಗ ಓಡ್ತೀನಿ ಫ್ರೆಶ್ ಉಪ್ಪುನು ಒಂದೂವರೆ ಗಂಟೆ ಇರ್ತಕ್ಕ ಮೇಕಪ್ ಆಗ್ಬೇಕು ದೊಡ್ಡ ಮುಳಿಗೇಟು ಒಟ್ಟು ನಿಮ್ಮ ಪೊಣ್ಣ ತೀಯರ್ ಪೋನ ದಾದಾ ನಾನು ಯಾನು ಪೊಣ್ಣು ತೀಯರ್ ಪೋತೆ ಪೊಣ್ಣು ಸೀದ ಪೋದಕ್ಕೆ ಈ ಎಂಗೆ ಮರ್ಮಲ ಅದು ಬರ್ಪನ ಐ ಕಾಲ್ ಬಂಡಾಳು
ಹೌದೇಮೆ ಮರ್ಮಲ ಅದು ಬರ್ಪಣಕ್ಕೇನಿ ಬಗೆಂಚ ಮಾಮಿ ಅದು ಬರ್ಪಣಕ್ಕೇಂದೋಡ ಅಂಚತ್ತು ಮಂಜೇರ್ಲಿಕ್ಕೇನು ಬರಮೆ ಯಾನಣ್ಣ ಬಂದೆ ಈ ಎಂಗೇಳಿ ಮರ್ಮಲ ಅದು ಬರ್ಪಣ ಐ ಕಾಲ್ ಬಂಡಲೆ ಮರ್ಮಲ ಅದು ಬರ್ಪೆ ಅದೇನ ಸುರೂತ್ ಒಂದು ಕಂಡೀಷನ್ ಉಂಟು ಬಂಡಲ್ ನಿನ್ನ ಕಂಡೀಷನ್ ದಿಕ್ಕಲ್ದೆ ಈ ಎಂಗೇಳಿ ಮರ್ಮಲ ಅದು ಬರ್ಪಣಕ್ಕೇನೆ ಐ ಕಾಲ್ ಬಂಡಲೆ ಮರ್ಮಲ ಅದು ಬರ್ಪೆ ಅದೇಂಕ ಸುರೂಟು ಇರ್ನ ಮಗಂತು ಓಡ್ ಬಂಡಲ್ ಅಲ್ಲಿ ಎನ್ನುತ್ತೀನಿ ನಾನ ನಮ್ಮಿಂದ ಬಾರಿ ಪೊರ್ಲ ನನ್ನ ನೊಂಜಿ ಡೈಲಾಗ್ ಅಂಚನೆ ಇತ್ತೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಇತ್ತೆ ಎರೆಗ್ರ ಅಡ್ಡು ಜೋಕುಲುಲ್ಲ ಅಕ್ಲು ಮಿನಿ ಬರ್ಪುನ ಮಿನಿ ಚಾನ್ಸಸ್ ಮಿನಿ ಉಂಡೆ ಏರ್ನ ನೆಟ್ ಎಂಚ ಬರೀತಿನ ಹೆಂಗ್ ಗೊತ್ತುಚಿ ರಂಗಭೂಮಿದ ದಾನ್ ಬಂಡ ಎನ್ನ ನೆತ್ತೆರಿಗೆ ರಂಗಭೂಮಿ ಆವಡು ಅತಂದಾಂಡ ಚಲನಚಿತ್ರರಂಗ ಹೆಂಗ್ ಬಾರಿ ಮುಟ್ಟ ಆತಂಡು ಜೋಕುಲು ಮೂವಿ ತೂವೊಂದುಲ್ಲೆರು ಮಲ್ಲಾಲು ಭರತನಾಟ್ಯ ಕ್ಲಾಸು ಪೋಂದಿತ್ತಲು ಇತ್ತೆ ಈ ಕಲ್ಪುನ ನೇಡ್ದಾದು ಅಂತ ಸ್ಟಾಪ್ ಮಲ್ದಲಾಲು ಬೊಕ್ಕ ಎಲ್ಲಿ ಅಲ್ಲಿ ಸಿಂಗ್ ಮಲ್ಪೊಡು ಬಾರಿ ಆಸೆ ಇತ್ತಂದ್ರೆ ಅಲ್ಲ ಪ್ರಾಕ್ಟೀಸ್ ಪೋಂತಾಲು ಇತ್ತೆ ಎನ್ನ ಮಲ್ಲ ಮಗಲು MSc ಕಲ್ತೊಂದುಲ್ಲಾಲ್ ಅಂಚಾದು ಅವೇನು ಪೂರ ಡ್ರಾಪ್ ಮಲ್ತದು ಅಲ್ಲಿ ಕಾಲೇಜ್ ಡೇ ತುಂಬೊಂದುಲ್ಲಾಲ್ ಯೂನಿವರ್ಸಿಟಿ ಕಲ್ತೊಂದುಲ್ಲಾಲ್ ಬೊಕ್ಕೊರ್ತಿ STM ಕಾಲೇಜ್ ಕಲ್ತೊಂದುಲ್ಲಾಲ್ BCom ಮಲ್ತೊಂದುಲ್ಲಾಲ್ ಅಂಚಾದ್ ನಮ್ಮ ಲೈನ್ಗೆ ಲೆಪ್ಪುಜಿ ಬೊಕ್ಕ ಪಂಡ್ರಾಬುಜಿ ಯಾಕಂದ್ರೆ ಅಕ್ಲಕ್ಕಲ್ಲ ಯೋಗಡು ಎಂಚಿನ ಉಂಡುಂದು ಅವು ಅರೆಗೆ ದೇವರಿಗೆ ಮಾತ್ರ ಗೊತ್ತು ಅಂಚಾದ ಯಾನ ಪನ್ಪುಜಿ ಮತ್ತೆರ್ನ ಬರಡ್ದ ಯಾಕಂದ್ಕೆಂಡ ಯಾನ ಇಟ್ಟು ನುಪ್ಪು ಉಂಡದು ಬದುಕಿದೆ ಆ ಜೋಕುಲ್ಲ ಬದುಕುವೆರ್ನ ಬದುಕಾಡು ಅದೇ ಯಾನೈನು ದಾದಕಂಡ ಆಯ್ತು ಎನ್ನ ಜೋಕುಲು ಬರ್ರ ಬಲ್ಲಿ ಅವು ಎಂಕೆ ಯಾವು ಯಾನ ಖಂಡಿತವಾದಲ್ಲ ಪನ್ಪುಜಿ ಯಾಕಂದ್ಕೆಂಡ ಎಂಕವು ಆ ಜಾಗ ಎಂಕ ಗೌರವ ಕೊಡ್ತನು ಅಂಚನೆ ಎನ್ನ ಜೋಕ್ಲಿಗ್ಲು ಗೌರವ ಕೊರ್ರೆ ಯಾವು ಅರವಿಂದ್ ಅನ್ನಗ ಸಪೋರ್ಟ್ ಇರು ಫ್ಯಾಮಿಲಿ ಸಪೋರ್ಟು ಎನ್ನ ದುಂಬೆನ್ನ ಅಮ್ಮ ಉಪ್ಪುನಾಗ ಅಮ್ಮ ಇನಿ ಮುಟ್ಟ ಯಕ್ಷಗಾನ ಗೊಂಜಿ ಕಲ್ಪೆರ ಪೋನಾಗ ಪಂಡದು ಸ್ಟಾಪ್ ಮಲ್ತುಪ್ಪೆರ ಅವತ್ತಂದೆ ಯಕ್ಷಗಾನ ತುಯ್ಯರ ಪೋಪುನಿಗೆ ದಾಲ ರಡ್ಡಿ ಪಾತಿರ್ದಿನ ಆರತ್ತು ಬೊಕ್ಕ ಯಾನ ನಾಟಕ ಅದು ಎತೋ ರಾತ್ರಿ 2 ಗಂಟೆ 3 ಗಂಟೆ ರಾತ್ರಿ ಬಂದಾಗಲ್ಲ ಅಮ್ಮ ಎನ್ನ ಚಿಕ್ಕಮ್ಮ ಒಟ್ಟಿಗಿತ್ತೇರಿ ಅಕ್ಕಲು ಬಾಕಿಲ್ ದಿಪ್ಪುನಿ ಆಪಲ ಇಲ್ಲದ ಏನು ಎತ್ತೇ ಪೊತ್ತುಗೆ ಬರಾಡು ಆತ್ ಮೂಕೇಳು ಬೊಕ್ಕ ಜೆಪ್ಪುನಗಕ್ಕೇನು ಉಂಡನಮೆ ಅವಂಜಿಕೇನು ಒಂಜಿ ಅಭ್ಯಾಸ ಎಡ್ದೊಕ್ಕ ಬಾಕಿಲ್ ಪಾಡು ಜೆಪ್ಪು ಅವು ಮಾತ ಪಂಡ ಹಿರಿಯಕ್ಕಳು ವಾ ಇಲ್ಲಲ್ಲ ನಮ್ಮ ಹಿರಿಯಕ್ಕಳು ಬೋಡು ಹಿರಿಯಕ್ಕಳೇ ನಂಗೆ ಮಾರ್ಗದರ್ಶಕರು ನಾನು ಪಂಡ ವಾ ಇಲ್ಲಲ್ಲ ಹಿರಿಯಕ್ಕಳು ಇಜ್ಜೇರ ಅವಳು ದಾದನ ಒಂಜಿ ನಮ್ಮ ಕಳೆ ಲೆಕ್ಕ ಇತ್ತಲ್ಲ ಎಂಕ್ಲೆಗ್ ಹೆಂಗೆ ಭಾರಿ ಇಷ್ಟ ನಾನು ಪಂಡ ನಮ್ಮ ಇಲ್ಲಲ್ಲ ಹಿರಿಯಕ್ಕಳು ಬೋಡು ಬೇತಕ್ಲೆ ಎಂಚನೆ ಪಡವು ನಮ್ಗೆ ಅಗತ್ಯ ನಮ್ಮ ಇಲ್ಲಲ್ಲ ಹಿರಿಯಕ್ಕಳು ಬೋಡು ಏಕೆ ಇತ್ತಲ್ಲ ಎನ್ನ ಮಿಸಸ್ನ ಅಪ್ಪೆನ ಕಂತದು ಎನ್ನ ಮಾಮಿ ಅರೆನ ಕಂತ ಇಲ್ಲ ಲೆಚ್ಚ ಕುಲ್ಲಾರೆಂಕ ಆಶೆ ಎಂಕಲ ಉಂಪು ನೇಟ್ ರಡ್ಡು ನುಪ್ಪಾರೆಗೆ ಆತೆ ಅಂಡ್ ಅಕ್ಳು ಇತ್ತೇರ್ನ ನಮ್ಗೊಂದು ಧೈರ್ಯ ದಾದಾಂಡ ಪಂಡ ಹುಷಾರಿದ್ದ ಆಗೊಂಜಿ ಕಷಾಯದ ಮಲ್ತದ ಕೊರ ಹೊಡ್ತಾಳು ಅವು ಕೊಡ್ತಾಳು ಅವು ಪನ್ಪುನ ಮೋಕೆಡೆ ನಂಗೆ ಆರೋಗ್ಯ ಸರಿಜ್ಜಿನಲ್ಲ ಸರಿ ಆಪನಮ್ಮ ಬೊಕೊಂಜಿ ನಮ್ಮ ಜೋಕ್ಲೆ ಬುದ್ಧಿವಾದ ಪನ್ಪ್ರೆ ಅಪ್ಪ ಹಿರಿಯಕ್ಲು ಬೋಡು ಯಾನ ಆಪಲ್ ಐಕ್ ಭಾರಿ ಇಷ್ಟಪಡ್ಪೆ ಈ ವೇದಿಕೆ ಐನ್ ಪನ್ಪುನಂಚಿನ ಆಂಡಲ ಪನ್ಪಿನ ಯಾಕಂದ್ಕೇಂಡ ನಮ್ಮ ಕೂಡು ಕುಟುಂಬ ಪುನಗ ಭಾರಿ ಖುಷಿ ನಮ್ಮ ಮಾಮು ಚಿಕ್ಕಪ್ಪ ಆರು ಮೇರು ಪಂಡದು ಭಾರಿ ಖುಷಿ ಇತ್ತೆ ಇಂಚಿನ ಆತನಕೇನ ಪೂರಾ ಚಿದ್ರ ಆದ ಒಂಜಿ ಜಾಗ ಕಮ್ಮಿಂಡು ನಮ್ಮ ಒಂಜೇ ಕೋಣೆಡು ಮಾತೆರ್ಲ ಕುಳ್ಳೇರ ಹಾಪುಂಡ ಇಜ್ಜಿ ಯಾಕಂದ್ರೆ ನಮ್ಮ ಕೇತ ಇಲ್ಲರು ಒಂದು ಜಾಗ ಉಂಡು ಅದೇ ಜನ ಕುಳ್ಳೇರ ಹಾಪುಂಡು ಒಂಜಿ ಬೊಕ್ಕ ಇಂಚಿನ ಅಂದ ಫ್ಯಾಮಿಲಿ ಜಿಂಜ ಮಲ್ಲ ಒಂದು ಪೋಯಿ ಬಿಲಕನೆ ನಂಕಲ ಬೇತೆ ಪ್ರಾಬ್ಲಮ್ಲು ಬರ್ಪುಂಡು ಅಂಚ ಆತಂಡು ಅಂಡ ಒಟ್ಟುಗಾದಪ್ಪುನೆ ತ ಖುಷಿಯೇ ಅವು ಬೇತೆ ಅವು ಇಂಚಿನ ಅಂದಕೇಂಡ ನಮ್ಮ ಜೋಕುಲು ಇತ್ತಂದ ಪೊಪ್ಪಗ ಪೋಡಿಜೇರು ಪೊಪ್ಪಗ ಪಂಡ ಮೋಕೆ ಜಾಸ್ತಿ ಅವೇ ತಮ್ಮಲೆಗೆ ಭಯಂಕರ ಪೋಡಿರು ಅದು ಮಾಂಬತ್ತೇರು ಬಂಡ ಬಲಿಪು ನಂಚಿನ ಒಂಜಿ ಚಿಕ್ಕ ಬತ್ತೇರು ಬಂಡ ಪಪ್ಪ ಹಾಕುವಿರಂದ ಚಿಕ್ಕನ ಬೆರಿಯ ಪೋದುಕೊಲ್ಲು ನೀ ಆಯ್ತಾ ಒಂಜಿ ಖುಷಿ ನನ್ನ ಮತ ಇಜ್ಜಿ ಅವು ಕಮ್ಮಿ ಇಂಕ ಅವು ಭಾರಿ ಇಷ್ಟ ಎನ್ನ ಇಲ್ಲಲ್ಲಿ ಒಂಜಿ ಎನ್ನ ಫ್ಯಾಮಿಲಿ ಎನ್ನ ಪಲಾಯನ ಕ್ಲೌಡ್ ಏರ್ಲ ಎನ್ನ ಪಲಾಯ ಮೈತಿದಾಲು ಇತ್ತೆ ಎಂಕಲ್ ಮಾತ್ರ ಉಳ್ಳ ಎಂಕಲ್ ಬೇತೆ ಡಿವೈಡ್ ಆದುಲ್ಲ ಅಂಡ ಹೆಡ್ಡೆ ದಿನ ತಾನೆ ಮಾತೆಲ್ಲ ಒಟ್ಟು ಸೇರುವ
ఆయన ఇల్లాలు ఇల్లే పలానా ఇల్లాలు ಒಂಜಿ ಆಪು ನಿಂದಾಂಡ ಎಂಕಲ್ ಪೋಪನೆ ಓ ಇತ್ತನ್ನಲ್ಲ ಮುಕ್ಲೇನು ಕಡ್ಪುಡ್ದು ಯಾನ್ ಬೊಕ್ಕ ಜಾಯಿನ್ ಆಪಿಪೋದು ಪಂಡ ಎನ್ನ ವಿಷಯ ಅಂತ ಮಾತಿರಲ್ಲ ಅಂಚೆನೆ ಉಳ್ಳೇರು ಅಂಡ ಐಟು ತಿಕ್ಕುನ ಖುಷಿ ಬೇತ ಇಟ್ಲ ಫ್ಯಾಮಿಲಿ ಮೆಂಬರ್ಸ್ ಮತ್ತೆ ಬಾರಿ ಹಿಂಗ್ ಬಾರಿ ಲೈಕ್ ಮಂಡ ನವಡ ಇಜ್ಜಿಂದಾಂಡ ಪಟ್ಟು ತಿನ್ಕ ಮಾತ್ರ ಖುಷಿ ನವಡ ಏರ್ಲ ಇಜ್ಜಿಂದಾಳ ಬಂಡ್ರೆ ಜತ್ತ ನಮ್ಮ ಇಲ್ಲದ ವಿಷಯ ಪಿದೇ ಪಂಡ ತಗ್ಲೆ ಗೊತ್ತಾಪುನಿ ಆಗ್ಲೇ ದಾಳ ಇಜ್ಜಿಗೆ ಆಗ್ಲೇ ಇಂಚೆಂಚ ಆದ್ರೆ ನಮ್ಮ ಪಂಡ್ಬಿಟ್ಟು ಬರ್ತೀವಿ ನಮ್ಮ ಒಳ್ಳೆ ಪೂರ ಆಯ್ತಾ ಖುಷಿ ಬೇತ ಅಂಚದು ಎನ್ನ ಇಲ್ಲದಾಕಲಿ ಎನ್ನ ಮಿಸ್ಸಸ್ ಆವಡ್ ಎನ್ನ ಜೋಕುಲ ಆವಡ್ ಮಾತಿರ ಸಪೋರ್ಟ್ ಟು ರಂಗಭೂಮಿಡ ಆಡು ಚಿತ್ರರಂಗಡ ಆಡು ಖುಷಿಟೆ ಒಳ್ಳೆ ಖುಷಿಟೆ ಉಪ್ಪೋಡು ಆಸೆ ಉಂಡು ఒక అభిమానులకు ఆశీర్వాదం ఇస్తుండ ఇంక తొందరనే అని ఇంకేనే ಅರವಿಂದಣ್ಣ ತುಳು ಫಿಲ್ಮ್ ಆಕ್ಟ್ ಮಾಡ್ತಂದುಳ್ಳಾರು ಕನ್ನಡಡ್ಲ ಆಕ್ಟ್ ಮಾಡ್ತಂದುಳ್ಳಾರು ಇಡೇಟ್ ಒಂಜಿ ಮಲಯಾಳಂ ಮೂವಿಗ್ಲ ಪೋಂದುಳ್ಳಾರಂದು ಎಂಕ್ಲಿಗೆ ಸುದ್ದಿ ತೆರೆದು ಬತ್ತನು ಅಂಡ ಒಂಜಿ ತಲ್ಚೇರಿ ತಕ್ಕಾರಂ ಅಂಚನೆ ಪಿದಾವು ಪುತ್ರನು ಬನ್ಪುನ ರಡ್ ಮೂವಿದ ಆಫರ್ ಬೈದನು ಅಂಡ ವಿಷಯ ಇಂಚಿನ ಅಂದಕೇಂಡ ಯಾನು ಅಕ್ಕಳ ಪಂಡದಿತ್ತೆ ಆಯ್ತಾ ಡೈರೆಕ್ಟ್ ದಿಲೀಪ್ ಥೋಮಸ್ ಪಂಡದು ಅರಡಲ್ಲ ಯಾನ್ ಪಂತೆ ಬೇಗನಿಗೆ ಎನ್ನ ಮಲಯಾಳಂ ಅಕ್ಲೆ ಬಾರಿ ಖುಷಿ ಉಂಡು ಪಾತೇರು ಬೊಕ್ಕ ಡೈಲಾಗ್ದ ಬಗ್ಗೆ ಎಂಡ ಪಾತೇರ್ದೇರು ಪೂರಲ್ಲ ಅಂಡ ವಿಷಯ ಇಂಚಿನ ಅದಕ್ಕೆ ನಮ್ಮ ನಾಟಕ ಸ್ಟಾರ್ಟ್ ಆಗಿ ಬೊಕ್ಕ ಹೆಂಗ್ ಹಾಕಲು ಶೂಟಿಂಗ್ ಎತ್ತಿರಂದ ಬಾರಿ ಕಷ್ಟ ಏನು ಇತ್ತೆಲ್ಲ ಹಾಕಲು ಪಾತೇರ ಅವನೇ ಪನ್ಪುನಿ ದೇಪಂಡ ಹಾಕಲೇನ ಫಸ್ಟ್ ಶೂಟಿಂಗ್ ಇತ್ತೆ ಶೆಡ್ಯೂಲ್ ಸ್ವಿಟ್ಜರ್ಲ್ಯಾಂಡ್ ಓಲಾ ಆಯ್ತಾ ಸ್ಟಾರ್ಟ್ ಮಾಡ್ಪೋರು ಐಡ್ದು ಬೊಕ್ಕ ನಮಕ್ ತಲ್ಚೇರಿ ಶೂಟಿಂಗ್ ಬೊಕ್ಕ ಎನ್ನ ಶೂಟಿಂಗ್ ಪೂರ ತಲ್ಚೇರಿ ಡೆಪ್ಪುನಿಗೆ ಅಂಚಾದ ಎಂಕ್ ಎನ್ನ ನಾಟಕ ಸ್ಟಾರ್ಟ್ ಆಗ್ಬೇಕು ಎಂಕ್ ಪೋರ ತಿಕ್ಕಂಡ ಎನ್ನ ಕಳೆ ಒಂದ್ರೆಲ್ಲ ಸಾಧ್ಯತೆ ಉಂಡು ಅಂಚಾದ ಎಂಕ್ ಮಲ್ಪೆರೆಂದು ಯೋಗ ಇತ್ತನಂದ ನಾವು ಖಂಡಿತವಾದಲ್ಲ ಮಲ್ಪೆ ಇಜ್ಜಿಂದಾಂಡ ಏನ ಇಟ್ಟು ಬೇಜಾರು ಮಲ್ಪುಜಿದ ಹೇಗೆಂದ ಏನು ಮೂಲ ಬೇಲಡೆ ಉಳ್ಳೆ ಅಂಚಾದ ಬೇತ ಬೊಕ್ಕ ಎಡ್ಡ ಅವಕಾಶ ಬರೆಯರ್ಲ ಯಾವ ಅಂಚಾದ ಏನ ಆಫರ್ ಬೈದಂಡು ಪಾತೆರಂದೇ ಉಳ್ಳ ಪೂರಲ್ಲ ಅಂಡ ನಮಕ್ ನಾಟಕದ ಟೈಮ್ ಮಕ್ಕಳು ಶೂಟಿಂಗ್ ಎತ್ತಿರಂದ ಎನ್ನ ಪಾತ್ರ ಮುಲ್ಪ ಮನ್ಪೆರೆ ಬೇತಕ್ಲ ಕೊಡ್ದು ಪಾರ್ ಲಾಪಜಿ ಓ ಲಾಪಜಿ ಅಂಚ ತೂಡು ಓಕೆ ಎಲ್ಲ ಖಂಡಿತವಾದ್ಲ ಮಲ್ಪೋಡು ಆಸೆ ಉಂಡು ಖಂಡಿತವಾದ್ಲ ಮಲ್ಪುವೆ ಒಂಜಿ ಕಲಾವಿದಾಗ ಗಡಿ ಭಾಷೆ ಬನ್ಪುನ ದಾಲ ಇಜ್ಜಿಗೆ ಅಂಚನೆ ಇರು ಇತ್ತ ಬೇತೆ ಭಾಷೆಗೆ ಪೋಯರಡೆ ಎಂಕ್ಲೆ ಖುಷಿ ಅಂಡ ತುಳು ಜನಕ್ಲೇನ ಮಾತ್ರ ಕಾಮಿಡಿ ಕೊರ್ಪುನೇನು ಉಂತ ಅವ್ರ ಚಿಂದಕ್ಕೇನೊಂದು ಅವು ಖಂಡಿತವಾದಲ್ಲ ಜಿದ ಬಂಡ ಕಲಾವಿದಾಗ ಒಂಜಿ ಭಾಷೆದ ಇತಿಮಿತಿ ಉಪ್ಪುಜಿ ಹೇಗೆಂಡ ಅಯ್ಯ ಕಲಾವಿದೆ ಬೊಕ್ಕೊಂಜಂಚಿನ ಅದಕ್ಕೆ ಕಲಾವಿದಾಗ ಪ್ರಾಯಜ್ ಜಾತಿಜ್ ಓಲೈಜ್ ಅಯ್ಯ ಕಲಾವಿದೆ ಜನಕ್ಕುಲ್ ಒಂಜಿ ಸೊತ್ತು ಕಲಾಭಿಮಾನಿಲೇನ ಸೊತ್ತು ಫಸ್ಟ್ ಗಾಯ ಬಣ್ಣಗ ಹತ್ತಂದ ಬೊಕ್ಕ ಮೆಚೂರ್ ಆಯ್ ಬೊಕ್ಕ ಕಲಾಭಿಮಾನಿಲೇನ ಸೊತ್ತು ದಾಯಕಂದಿಕೆ ಯಾನಿಂದ ದಾಯ ಪನ್ಪೆಂದ್ ಬಂಡ ಅಕ್ಕ ಕಲಾವಿದರು ಮೋಕೆಡೆ ಎದುಕೊಂಡಾಗ ಆಯ ಎಂಬೇನ್ ತೂಯರಾಪುಜಿ ವಜಿ ಪಾಪದಕ್ಲಾದು ಪೆಲ್ಲ ಅರಾದು ಪತ್ವ ಮಲ್ಲ ದೊಡ್ಡದಕ್ಲ ಅದು ಪಡು ಅಕ್ಲೆಲ್ಲ ಅರಾದು ಪತ್ವ ಅದಾಗಿಂದ ಎಂಕ್ಲೆಗ ಅಕ್ಲ ಆಶೀರ್ವಾದ ಎಂಕ್ಲು ಪುಣತ ಅಚ್ಚ ಅರವಿಂದಣ್ಣ ಎಂಕ್ಲೆಗೊಂಜಿ ಫಿಲ್ಮ್ ದ ಡೈಲಾಗ್ ಪನ್ಪುಜಾರೆ I can talk the dialogue, I can walk the dialogue, I can sleep the dialogue, give me the dialogue I say. ಅನ್ನ ಡೈಲಾಗ್ ಬಾಡ್ ಶೋ ಕೂಡ ಪಂಡರು ಇತ್ತ ನಮ್ಮ ಕುಡ್ಲ ಒಂಜಿ ಪ್ರೇಕ್ಷಕರಿಗೆ ಏರ್ నుంచి ದಾದಲ ಸಂದೇಶದಲ ಪಂಡ್ರಂಡೆ ನಮ್ಮ ಕುಡ್ಲ ಚಾನಲ್ ಸುಮಾರು ವರ್ಷದ నుంచి ಎಡೆಡ್ಡೆ ಕಾರ್ಯಕ್ರಮ ಕೊಡ್ತುಂಡು ನಲ್ಲ ಕೊರೊಂದೆ ಉಂಡು ಆಂಡ ನಮ್ಮ ಕುಡ್ಲಾಡು ಇನ್ನು ಎನ್ನಲಕಂದ್ರೆ ಒಂಜಿ ಕಲಾವಿದನ್ ಲೆತ್ತದು ಸ್ವಲ್ಪ ಪಾತ್ರ ಅವಕಾಶ ಕೊಡ್ತಿನ ನಮ್ಮ ಕುಡ್ಲದ ಇಡೀ ಸಿಬ್ಬಂದಿ ವರ್ಗದಕ್ಲೆ ಪ್ರತಿಯವರಿಗಳ ಎನ್ನ ಉಡಲ್ ದಿಂಗಿನ ಸೊಲುಮೆಲಿನ ಸಂದಾವಂದಲ್ಲೇ ಮೋಕ್ಯಪ್ಪಡೆ ಅರವಿಂದಣ್ಣ ಇಂಚೆನೆ ತೆಲ್ತೊಂದಿಪ್ಪಲೆ ಜನಕ್ಲೆ ನಲ್ಲಾತ್ ತೆಲ್ಪಾಲೆ ಜನಕ್ಲು ನಲ್ಲಾತ್ ಎಕ್ಸ್ಪೆಕ್ಟ್ ಮಲ್ತೊಂದುಲ್ಲ ಇರೆಡ್ದು ಅವಂಜಿ ಬೇಲೆ ನಲ್ಲಾತ್ ಪೊರ್ಲುಡು ಇರೆಡ್ದು ಆವಡಂದಕ್ಕೆ ಏನಂದಿಲ್ಲ ಇನ್ನಿತ ಕಾರ್ಯಕ್ರಮ ಬತ್ತಿನಕ್ಕೆ ಇರಗಿ ಉಡಲ್ ದಿಂಜಿ ಸೊಲ್ಮೆಲಿನ ಸಂದಾವೆ ಲೈಫ್ ಇಸ್ ಜಿಂಗಲಾಲ ಅರವಿಂದಣ್ಣನೊಟ್ಟಿಗೆ ಪೊರ್ಲುದ ಪಾತೆರನ್ನ ಕೇಂಡರತ್ತ ಇನ್ನಿತ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತೊಂದುಲ್ಲೆ ನಿರಂತರ ಸುದ್ದಿ ಬುಕ್ಕ ಮನೋರಂಜನೆಗೂ ತೋಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7